ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಗ್ ಪೀಸ್ ಓಕೆ ಎಂಚಲ್ಲರ್ ನಿಗುಲ್ ಪುರ ಮಾತೆರ್ಲ ಖುಷಿ ಖುಷಿಯಾದ ಸೌಖ್ಯ ಎಲ್ಲರನ್ನು ಎನ್ನುವೆ ಪೂರಗ್ಲೆಗ್ ನಿಗ್ಲೆಗಿತ್ತೆ ಒಂಜೆ ಕ್ವಶನ್ ಇಪ್ಪು ಈದ್ ಸಮಯ ಯಾನ್ ದೂರ ಪೋದಿತ್ತೆ ಬಂದು ಅಂಚದಾಲ ವಿಷಯದಾಲ ಇಜ್ಜಿ ಯಾನ್ ಇಲ್ಲಡೆತ್ತೆ ದೂರಲ ಪೋದಿತ್ತಜಿ ಬೊಕ್ಕ ದೇವರನ್ನ ದಯಟ್ ನಿಗಲ್ನ ಆಶೀರ್ವಾದೋಡಿ ಯಾನ್ ಸೌಖ್ಯಲೆತ್ತೆ ಇಲ್ಲದಗುಳ ಪೂರ ಸೌಖ್ಯಲ್ಲೇರು ಅವು ಏನಂಡು ಬನ್ನಾಗ ಇಂಕಲ್ನ ಇಲ್ಲಾಡು ಮದ್ಯೋಡೋರ ಪೇಂಟಿಂಗ್ದ ಬೇಲೆ ಪುರ ಶುರುವಾಂಡು ಕ್ಯಾನಂಚೂರು ಬ್ರೇಕ್ ಗೆತ್ತೊಂಡೆ ಆಪು ಜೊತೆದಾಗ ಬೇಲೆ ಪುರ ನಡ್ತೊಂದಿತ್ತಂಡ ಧೂಳ್ ಪುರ ರಟ್ಟೊಂದಿಪ್ಪುಂಡು ಇಲ್ಲಾಡು ಬೇಲೆದ ಜನಕ್ಕಳು ಪುರ ಬರೊಂದಿತ್ತೇರು ನಮ್ಮ ಓಲೊಂಜಿ ಕೆಲಸವನ್ನು ಕಂಟಿನ್ಯೂಸ್ ಆದ ದಿನೋಲ ಮಲ್ತೊಂದಿತ್ತಾಡ ಒಂಜಿ ಉಮೇದಿಪ್ಪುಂಡು ನಮ್ಮ ರುಟೀನ್ ಆಪುಂಡವು ಅಡೇಗೆ ನಮ್ಮ ಬುಡ್ದು ಬುಡಿಯರ ಅವಕ್ಕ ಅವು ನಮಕ್ ಆಪುಜಿ ಪಕ್ಕ ಕೂಡ ಕೆಲಸನ ಸ್ಟಾರ್ಟ್ ಮಲ್ಪರೆಗೋಸ್ಕರ ಎನ್ನೊಟ್ಟಗ್ಲ ಚೂರು ಅಂಚೆನೆ ಆಂಡ್ ಏತ್ ಒಂಜಿ ರಡ್ಡರೆ ವಾರಂಕೆ ನೋಡಿ ಪೇಂಟಿಂಗ್ದ ಬೇಲೆಡೆ ಪೋಂಡು ಬೊಕ ಐತ ಕ್ಲೀನಿಂಗ್ ಪೂರ ಧೂಳ್ ಪೂರ ಬೂರ್ದಿಪ್ಪುಂಟು ಇಲ್ಲಾಡು ಮಸ್ತ್ ಒಂಚೂರು ಸ್ಟ್ರೆಸ್ಫುಲ್ ಆದಿತ್ತಂಡು ಎಂಕಲ ಸಾಕ ಒಂದಿತ್ತಂಡು ಐಕೆ ನಾನು ಒಂತೆ ಟೈಮ್ ಬೊಕ್ಕನೆ ಮಲ್ಪುಗ ಬಂದಿಯಾನಿ ಏನು ಐತೆ ಒಂದು ಚೌತಿದ ವ್ಲಾಗ್ ಅದೊಂಡು ಚೌತಿ ಶುರು ಹೊಡ್ದು ಮ್ಯಾನ್ ಕೆಲವು ಬಾಜನಲ್ಲೇನ ದೆಕ್ಕದು ಪಾಡ್ದಿತ್ತೆ ತುಲೆ ಐಟು ಉಪ್ಪು ನೀರ್ದ ಕಲೆ ಪೂರ ಪತ್ತದು ನಾವೇನ ಒಚ್ಚಿದೆ ಉಲೈದಿ ಓಡ ಹಾಕೊಂಡು ಬೊಕ ಕಿಚನ್ಲ ಒಂಚೂರು ಡೀಪ್ ಕ್ಲೀನಿಂಗ್ ಮಲ್ತಿತ್ತ್ಯಾನ್ ದುಮ್ನಾನಿ ರಾತ್ರೆ ಅಂಚ ಒಂದು ಸುರುತ ದಿನ ನಮ್ಮ ಗಣೇಶ ಚತುರ್ಥಿ ಪರ್ಬದ ಸೆಲೆಬ್ರೇಷನ್ ಎಂಕುಲ್ ಪುರ ಎಂಚ ಮಲ್ತ ನಮ್ಮ ಬಿಲ್ಡಿಂಗ್ದ ತಿರ್ತು ಗಣಪತಿ ದೇವರು ಬತ್ತಿತ್ತೇರು ಪೂಜೆ ಪುರ ಒಂದಿತ್ತಂಡು ಭಜನೆ ಒಂದಿತ್ತು ಎಂಕುಲ್ ಭೋಗ್ ಚಡ ಒಂದಿತ್ತ ದೇರೆಗ್ ತಿಂಡಿ ಒಣಸ್ಪುರ ಮಲ್ತದು ಕೊರೊಂದಿತ್ತ ಮಧ್ಯಾಹ್ನದ ಪೊರ್ತುಗು ಒಂದು ನಮ್ಮ ಬಿಲ್ಡಿಂಗ್ ತುಲೆ ಎ ಬೊಕ ಬಿ ಬ್ಲಾಕ್ ನಮ್ಮ ಬಿ ಬ್ಲಾಕ್ ಡಿಪ್ಪೋನು ತಿರ್ತಡು ಗಣಪತಿ ದೇವರನ್ನು ಕುಲ್ಲವನ ಪೂರ ಬಂದೋಬಸ್ತ್ ಆತನ ಬೊಕ ಜೋಕುಲ್ ಮುಲ್ಪ ಆಗಲ ಟ್ರೆಡಿಷ್ನಲ್ ಆದೊಂಜಿ ಡ್ಯಾನ್ಸ್ ಉಂಡು ಪ್ರತಿ ವರ್ಷ ಮಲ್ಪೆರ ಅವು ಮಲ್ತೊಂದುಲ್ಲೇರು ದಾಯಪಂಡ ಪಿರಾಡ್ ನಿಗುಲು ಗಾಡಿ ತೊಂದುಲ್ಲರತೆ ಐಟ್ ನಮ್ಮ ಗಣಪತಿ ದೇವರು ಉಲ್ಲೇರು ಜೋಕ್ಲೇರ್ದುಲ ಜಾಸ್ತಿ ಎಕ್ಸೈಟೆಡ್ ತುಲೆ ನಮ್ಮ ಮೂಲು ಮಿಸ್ಟರ್ ಶೆಟ್ಟಿ ಉಲ್ಲೇರು ಅರೆಗ್ ಬಾರಿ ಉಮ್ಮೇದಿಂಚಿತ್ತಿನ ಪೂರ ಕೆಲಸ ಪನ್ನಗ ಎದುರೆದುರು ಪೋದಾರ್ ಪೂರ ನಿಭಾವೇರು ರೆಸ್ಪಾನ್ಸಿಬಿಲಿಟೀಸ್ ಗೆತ್ತೊನ್ವೇರು ಬಾರಿ ಶೋಕುಡು ಪ್ರೋಗ್ರಾಮನ್ ಪೂರ ಆರ್ಗನೈಸ್ಡ್ ಮಲ್ತೇರು ಮೇಯರ್ ಬೊಕ ಮೇಯರ್ನ ಫ್ರೆಂಡ್ಸ್ನಗುಲು ಮಾತೆರೆಡ್ದು ಜಾಸ್ತಿ ಕ್ರೆಡಿಟ್ ಕೊರೋಡು ಪನ್ನಗ ಜೋಕುಲು ಕಿನಿಗಿನ್ಯ ಪ್ರಾಯದ ಜೋಕುಲು ಏತ್ ಎಡ್ಡೆಡು ಈ ಗಣೇಶ ಚತುರ್ಥಿನ ಮಲ್ಪೇರು ಪನ್ನಗ ಪ್ರತಿ ವರ್ಷ ತೂನ ಖುಷಿ ಆಪುಂಡು ಈ ಡೆಕೋರೇಷನ್ ಸೌಂಡ್ DJ ಬೊಕ್ಕ ಪೂರ ಪ್ರೋಗ್ರಾಮ್ಲ ಒಂದೊಂಜಿ ದಿನ ಒಂದೊಂಜಿ ಪ್ರೋಗ್ರಾಮ್ನಗಳು ಆರ್ಗನೈಸ್ ಮಲ್ಪೇರು ಫ್ಯಾನ್ಸಿ ಡ್ರೆಸ್ ಕಿನ್ಯ ಜೋಕುಲ್ನ ಥಾಲಿ ಡೆಕೋರೇಷನ್ ಬೊಕ್ಕ ಒಂಜಿ ದಿನ ಡ್ಯಾನ್ಸ್ ಬೊಕ್ಕ ಪಿದಾಯ್ಡ್ ಭಜನೆದಾಗುಲು ಬರ್ಪೇರು ಪ್ರೊಫೆಷ್ನಲ್ ಆದಿಪ್ಪೇರತೆ ಅಗುಲು ಒಂದೊಂಜಿ ವೀಡಿಯೋ ನಾನು ಪಾಡೊಂದು ಪೋಪೆ ಡೈಲಿ ಐನ್ ದಿನದ ವೀಡಿಯೋ ಉಂಡು ವಿಸರ್ಜನ್ ಮುಟ್ಟದ ನೀಗುಲು ತೂದು ಎಂಜಾಯ್ ಮಲ್ಪುಲೆ ಒಂದು ಫಸ್ಟ್ ದಿನತ ಸುರುತ ದಿನತ ವ್ಲಾಗ್ ಚೌತಿದ ಸುರುತ ದಿನ ಐನೇರ್ ದಸರಾ ದಿನಿಯಾನ ದೇವರೆಗ್ ಭೋಗುಡು ಮೋದಕ್ ಮಲ್ತದು ಅರ್ಪಣೆ ಮಲ್ಪೊಡು ಬಂದು ಎನ್ನದಿತ್ತೆ ಅಂಚಾದ ರಪರಪಯನ ಇಲ್ಲ ಬತ್ತೆ ಚಾ ಕಾಫಿ ಪೂರ ಪರಿಯ ಫಸ್ಟ್ಗ್ ದಯಪಂಡ ಪರ್ದಿತ್ತುಜಿ ಬೊಕ್ಕ ಯಾನ್ ಅವೇನ್ ಮಿನಿ ಬುಡಿಯಡಂಡ ತೆಂಕ್ ಇಡೀ ದಿನ ತಾರೆ ಬೇನೆಡ್ಬಕ ಕುಲ್ಲರೆ ಆಪುಜಿ ಇನಿಕೋಡೆ ಯಾನ್ ಕಾಫಿ ಪರ ಸುರು ಮಲ್ದೆ ಎಂಕ್ ಬಾರಿ ಶೋಕ ಆಪುಂಡೈತ ಟೇಸ್ಟ್ ಬೊಕ ರಪಕ್ಕ ಆಪುಂಡತೆ ಇಲ್ಲಡಿ ಏನನ್ ಬುಡ್ನ ಮೇರ್ಲೈತೆ ಕಾಫಿಯೇ ಬರ್ಪೇರು ಐಕ್ ಎಂಕೊಂದು ಬೇತೆ ಚಾ ಮಲ್ಪುನು ಐಟ್ ಕೂಡ ಆತ ಪೊರ್ತು ಪೋಪುಂಡು ತೂಕ ಫ್ಯೂಚರ್ಡ್ ಕೂಡ ಶುರು ಮಲ್ಪೇನಿ ಆ ಪಂಡಲ ಚಾ ಇತ್ತೆಗ್ ಕಾಫಿ ಏತೆ ನನ್ನ ಫೇವ್ರೇಟ್ ಆತಂಡ ಬೊಕ್ಕ ಕಾಫಿ ಚಪ್ಪಾಡ್ ಬಂದು ಬರೀರ್ದಿಯೇ ರಪ ಕುಂಟು ಆಜಿಡ್ರೈತೆ ನಾವೇನು ಪೂರ ಆಜಿಡ್ದು ಆರಾಮಡ್ ಬತ್ತದು ಮೂಲಿತೆ ಕುಲ್ಲಿಯಾನು ಈತ್ ಬೆಚ್ಚೊಂಡು ಪನ್ನಗ ಗುಜರಾತಡ್ ತೂಂದಿಪ್ಪಲ್ಲಿ ವಾತಾವರಣ ಬಾರಿ ಶೋಕುಣು ಒಂಚೂರ್ಲ ಮೋಡ ಇಜ್ಜಿ ಕ್ಲಿಯರ್ ಆದುಂಡು ಬಾನ ಬರ್ಸ ಬರ್ಪಿನಲ್ಕ ತೋಜೊಂದು ಇಜ್ಜಿ ಇನಿಕೋಡೆದ ಆದತೆ ನಮ್ಮ ಪೂರ ಸೀಸನ್ ಪೂರ ಒಟ್ರಾಶಿ ಆದು ಪೋತುಂಡು ಬರ್ಸದ ಸೀಸನ್ಗೆ ಬರ್ಸ ಬರ್ಪುಜಿ ಬೊಕ್ಕ ದೊಂಬು ಉಂಡು ಇತ್ತೆ ಬೆಚ್ಚ ಉಂಡು ಕುಲ್ಲರೆ ಆಪುಜಿ ಬೆಚ್ಚೋಡು ಸೆಕೆ ಉಂಡು ಅಂಚೆ ಪೂರ ಆದು ಪೋತುಂಡು ಇತ್ತೆ ನಾನು ಅಟಿಲ್ ಸ್ಟಾರ್ಟ್ ಮಲ್ಪುಗ ಪಂದ್ಯಾನಿ ಎನ್ನೊಂದು ಲೈಟ್ದು ಮುಂದೆ ಪೂರ ಗ್ಲಾಸ್ ಪೂರ ದೆಕ್ಕದಿತ್ತೈತೆ ಅವೇನೊಂಚೂರು ಬರೀ ಕೊಂದಾಯಾನ ಅವೇನು ಸೆಟ್ ಮಲ್ತು ದಿಯೋರೆಂಡು ಎಂಕೊಂಜಿ ಬಾಕ್ಸ್ಡ್ ಪಾಡ್ದು ಮಿತ್ತು ಅಟ್ಟೋಡೆ ಪಾಡ್ಗೆ ಬಂದ್ಯಾನಿ ಎನ್ನೊಂದುಲ್ಲೆ
ತಿರ್ತುಡು ಕೆಲವು ಶೆಲ್ಫ್ ಉಂಡು ಯಾನು ಒಂಜೇಟ್ ಬಟ್ಟಲು ಪೂರ ದೀಪೆ ಬೊಕ್ಕ ಒಂಜಿ ಸ್ಪೂನ್ ಪೂರ ದಿಯೊರೆಗುಂಡು ಕುಡೊಂಜೇಟ್ ಪ್ಲಾಸ್ಟಿಕ್ ದ ಡಬ್ಬೆ ಪೂರ ಅಂಚ ನುಂಗರೆ ಪೂರ ಪಾಡುವೆ ಬೊಕ್ಕ ಅವು ನೀರು ಬೂರ್ದುಂಡತೆ ಮಣ್ಣು ಪತ್ತು ಪೋತುಂಡು ಅಂಚ ಬೊಕ್ಕ ಕುಡೊಂಜಿ ವಿಷಯನ ಬನ್ನ ಕಜೋ ಪೂರ ಆಡ್ಪರೆ ಬಂಗ ಆಪುಂಡು ಅವು ಸ್ಲೈಡಿಂಗ್ ದಲ್ಕ ಶೆಲ್ಫ್ ಇತ್ತಂಡ ಐಕಿ ಯಾನು ಕೈಕೊಂಟುಡು ಕುಡ್ತು ಕುಡ್ತು ಗೆಪ್ಪುಂದು ಆಪಣ ಮೈಸೂಡಿ ಪಾಡ್ನಲ್ಕ ಲೈಟ್ ಆತ ಸ್ಪೇಸ್ ಇಪ್ಪುಜಿ ಗ್ಯಾಪ್ ಇಪ್ಪುಜಿ ಉನ್ನಜಿ ತಾರೆತುಲೆನ ರಡ್ಡು ಕೈ ಫಿಟ್ ಅನ್ನು ಮಲ್ಪರೆ ಟ್ರೈ ಮಲ್ತೆ ಆಯ್ಜಿ ಮೊಲ್ಲೊಂಡು ಅವು ತೂವರೆ ಶೋಕ ಆವಡು ಮಾತ್ರ ಪಿರೇನಗೊಂಡತೆ ಬಾರಿ ಬಂಗ ಆಪುಂಡು ಚೌತಿ ಮೂಲು 5 ದಿನದ ಪ್ರೋಗ್ರಾಮ್ ಅತೆ ಅಂಚಾದ ದಿನೋಲ ಏನಾಡಲೊಂಜಿ ತಿಂಡಿ ಮಲ್ಪೋಡು ಪಂದ್ಯನ ಮನಸ್ಸಿಡಿ ಅನ್ನು ದುಂಬತನೆ ಪ್ಲ್ಯಾನ್ ಮಲ್ದಿದ್ದಿತ್ತೆ ಐಕ್ ಬೋಡಾಪಿನ ಸಾಮಗ್ರಿಲೇನು ಪೂರ ಅಂಗಡಿಡ್ಲ ಪತೊಂಬತ್ತಿತ್ತೆ ಕೆಲವೊಬ್ಬರು ಮುಗಿದಿತ್ತು ಇತ್ತೆ ತುಲಿ ಒಂದು ನೆಯ್ಯಿ ಮಸ್ತ್ ಅಗತ್ಯತೆ ಸ್ವೀಟ್ ಪೂರ ಮಲ್ಪರೆಗ್ ಹೋಳಿಗೆ ಲಾಡು ಕೆಲವು ಟೈಪ್ದು ಉಂಡು ನಿಗ್ಲೆಗ್ ಬರ್ಪಿ ವ್ಲಾಗ್ ಗೊತ್ತಾಪಣೆ ಅನೇನ ಪೂರ ಹೊಸ ಹೊಸ ಐಟಮ್ ಮಲ್ದೆ ಬಂದು ನೆಯ್ಯಿನೊಂಜಿ ಡಬ್ಬೆಗ್ ಜಿಂಜಾಯಿನ ಎಡ್ಬೊಕ್ಕ ನೆಟೆ ಯಾನ್ ಮೋದಕ್ ಮಲ್ತೊಂದುಲ್ಲತಲೆ ಒಂಜಿ ಕಪ್ಪದಾತ ನೀರು ಐಕ್ ಒಂಜಿ ಚಮಚದಾತ ನೆಯ್ಯಿ ಪಾಡ್ದು ನೆಟೆ ಅರಿತ ಪೊಡಿನ ಮಿಕ್ಸ್ ಮಲ್ತೊಂದುಲ್ಲೆ ಸಮ ಅವು ಅಲ್ಪನೆ ಬೇಯೋಡು ಅದನ್ನೆಟ ಪೂರ ನೀರುಂಡತೆ ಆಜೋಡು ಒಂಜಿ 5 ನಿಮಿಷ ಸ್ಲೋ ಫ್ಲೇಮ್ಡೆ ಇಂಚನೆ ಮಿಕ್ಸ್ ಮಲ್ತೊಂದಿಪ್ಪೆ ನಿಗುಲಿತ್ತೆ ತೂವೊಂದಿಪ್ಪರು ಹಿಟ್ಟು ಈ ಅದಕ್ಕೆ ಬರ್ನಾಗ ಯಾನೊಂಜಿ ಬಟ್ಟಲೆಡ್ ಪಾಡ್ದು ಚಪ್ಪೆರೆಗ್ ಬರೀಟ್ ದೀದ್ ಬಿಡ್ಪೆ ಬೊಕ ಬಾಜನೋಡು ಹಿಟ್ಟು ಒಂಚೂರು ಅಂಟುಡು ಅವದಲ್ಲ ಮಲ್ಲ ವಿಷಯ ಅತ್ತು ಬಿಡ್ಲೆ ಅವೇ ನಮ್ಮ ನೀರು ದಡಿಟ್ಟು ಒಂತೆ ಪೊರ್ತು ಬೊದ್ಲಾರೆ ದಿಯಡುಂಡತೆ ಬೊಕ ಅವು ಸುಲಾಬೋಡು ದೆಕ್ಕುನಾಗ ಪೂಪುಂಡು ಮೂಲ್ತುಲೆ ಏಲಕ್ಕಿದ ಡಬ್ಬೆಡೆ ಯಾನ ಜಾಯ್ಫಲ್ ಅದೀತೆ ಒಂದು ನಮ್ಮ ಹೋಳಿಗೆಗ್ ಪಿರೆಸದು ಪಾಡ್ವಾತೆ ಒಂಚೂರು ಟೇಸ್ಟ್ ಶೋಕ್ ಆಪುಂಡು ಅವೇನು ಬರಿಟಿಗೆ ತಿಪ್ಪೆ ದಾಯಪಂಡ ಇತ್ತೆ ಐತದಲ್ಲ ಕೆಲ್ಸೇಜಿ ಬೊಕ್ಕ ಈ ಏಲಕ್ಕಿಲೇನು ಯಾನು ಪೊಡಿ ಮಲ್ಪೆತ್ತೆ ಅನ್ನು ಮಿಕ್ಸಡ್ ಪಾಡ್ದು ಅವೇನು ಸಣ್ಣ ಕಡೆಪೆ ಬೊಕ್ಕ ನಿಗುಲು ಬೋಡಾಣ ಆಯ್ತು ಉಳೆದ ಬೀಜನ ಯೂಸ್ ಮಲ್ಪೊಲಿ ಆಂಡ ಏನಾಯ್ತ ಪಿದೇದ ಒಂದು ಕವರ್ ಉಂಡ್ಲ ಒಟ್ಟಿಗೆ ಕಡೆದು ಬಿಡ್ಪೆ ಬೊಕ್ಕ ಅವೇನು ಡಬ್ಬೆಡೊಂದು ಸ್ಟೋರ್ ಮಲ್ತದಿ ಇಂಡ ಮಸ್ತ್ ಸಮಯ ಮುಟ್ಟ ಬರ್ಪುಂಡು ಇತ್ತೆ ತುಲೆ ಹಿಟ್ಟಲ ಚಪ್ಪೆ ಆತ ನಾವೇನು ಯಾನ್ ಸಮ ಕೈಟ್ ಮುದ್ದೆ ಮಲ್ತದ ದೀಪೆ ಅವು ನಮಕ್ ಬೊಕ್ಕ ಮೋದಕ್ ಮಲ್ಪುನಾಗ ಸುಲಭ ಆಪುಂಡು ಉಂಡೆ ಉಂಡೆ ಮಲ್ಪರೆ ಪುಣತೆ ಬೊಕ್ಕ ಮೂಲು ಮೋದಕದೊಲ ನಮ್ಮ ಸ್ವೀಟ್ದ ಒಂಜಿ ಪಾಡೋತೆ ಫಿಲ್ಲಿಂಗ್ ಐತ ನಮ್ಮ ಪ್ರಿಪರೇಷನ್ ಮಲ್ಪುಗ ಮೂಲು ಒಂಜಿ ಬನಲೆಗೆ ಯಾನೊಂಚೂರು ನೆಯ್ಯಿ ಬೊಕ್ಕ ಪಿರೆ ದೀತಿನಂಚಿತ್ತಿನ ತಾರೈ ಪಾಡ್ದು ಒಂಚೂರು ರೋಸ್ಟ್ ಮಲ್ಪೆ ಇಟ್ ಫ್ಲೇವರ್ ಲಾಯ್ಕ್ ಬರ್ಪುಡು ಬೊಕ್ಕ ಬೆಲ್ಲೊನ್ಲ ಪಾಡ್ದು ಯಾನು ಅಡೆಗ್ ನೀರು ಮಲ್ಪರೆ ಟ್ರೈ ಮಲ್ತೆ ಆಂಡ್ ಅವು ಆಯ್ಜಿ ಬೆಲ್ಲ ಮಸ್ತ್ ಕಲ್ಲದ ಗಟ್ಟಿ ಇತ್ತಂಡು ಐಗೆ ಯಾನೇನು ಮಲ್ತೆ ಗ್ಯಾಸ್ ಹಿಡ್ದು ತಿರ್ತು ಜಪಡ ಒಂದೇನು ಬನಲೇನು ಬೊಕ್ಕ ಅವೇನು ಗುದ್ದಿ ಯಾನ್ ಬೆಲ್ಲನ ಐಕ್ ಒಂಚೂರು ಎಡ್ಮೆ ಬೊಕ್ಕ ಬೋಡಂಡ ಏಲಕ್ಕಿದ ಪೊಡಿಲ ಪಾಡೊಲಿ 12 ಗಂಟೆಗೆ ತಿರ್ತು ಬೋಗುನು 11 ಪೋಡ್ ಪಂದಿತ್ತುಂಡು ಆಂಡ ಯಾನು ಪಿರೋಡು ಗಂಟೆ ತೂಪೆ ಅದಾಗ 11 ಗಂಟೆ ಆದಿತ್ತುಂಡು ಎನ್ನ ಇಲ್ಲದ ಗಂಟೆ ಉಂಡತೆ 1 ಗಂಟೆ ಪಿರ ನಡ್ತೊಂದಿತ್ತು ನಿಂಗೆ ಗೊತ್ತೇ ಇತ್ತು ಜಿ ಮೇಯರ್ ಮಿಸ್ಟರ್ ಶೆಟ್ಟಿ ತಿರ್ತು ದೇವ್ರನಲ್ಲಿ ಪೆತ್ತೇರು ಫೋನ್ ಮಲ್ತು ಪಂಡೇರು ನಿನ್ನ ರೆಡಿ ಆಂಡಾಗಿ ಮಂಡೆ ಟೈಮ್ ಉಂಡತೆ ಐಕುಲ್ 12 ಗಂಟೆ ಆಂಡು ನನ್ನಲ್ಲಿ ಆತು ಜವಂಡೆ ರಪ್ಪ ತೂನಾಗ ಮೊಬೈಲ್ ಚೆಕ್ ಮಲ್ತೆ ಅದ ತೂನ 12 ಗಂಟೆ ಆದಿತ್ತುಂಡು ಒಕ್ಕ ರಪ್ಪ ರಪ್ಪ ಮಲ್ತೆ ಎಂಕ್ ಅವು ಟೈಮ್ ತಿಕ್ಕಂದಿನ ಕಾರಣ ಒಂಚೂರು ಶೇಪ್ ಅಂಚಿಂಚೆ ಆಂಡು ಅವೇನು ಯಾನ್ ಪ್ರಸಾದನ್ ದೇವರೇ ಕಡಬುಡಿಯ ತಿರ್ತು ಬೊಕ್ಕ ಓರಿದಿನ ಹಿಟ್ಟದ ಆರಾಮುಡಿಯಾನು ಮೋದಕ್ ಮಲ್ತೆ ನಮ್ಮ ಇಲ್ಲದಗ್ಲೆಗ್ ತಿನ್ನರೆಗೋಸ್ಕರ ಮೂಲಿಯಾನು ಮೋದಕ ನಿತ್ತೆ ಬೇಪಾರೆಗ್ ದಿಯೊಂದುಲ್ಲೆ ಕೆಲವು ಮೋದಕ್ತ ಶೇಪ್ ಕೊರಿಯ ಬೊಕ್ಕ ಕೆಲವೊಂಜಿ ಉಂಡೆ ಮಲ್ತದೆ ಕಟ್ಟಿಯ ಸಿಂಪಲ್ ಆದ್ ಮೂಲು ಬಟರ್ ಪೇಪರ್ ನಾನು ಯೂಸ್ ಮಲ್ತಂದಲ್ಲ ದಾಪಂಡು ಇಲ್ಲಡ್ ಕಂದಿತ್ತಿನಲ್ಲ ಇತ್ತಂಡು ಅಂಚಲ್ಲ ಯೂಸ್ ಆವಂದಿತ್ತಜಿ ಅವು ಅಡಿಪತ್ತು ಜಿಜಣ ಏನು ಅವನು ಗೊತ್ತುಂಡೆ ಬಾಜನಗ ಅಂಟುಡು ಇಜಣ ನಮ್ಮ ಬಾರೆದೆ ರೇಟ್ಲ ದಿಯೋಲಿ ಮೂಲು ಬಾರೆದೇರೆ ತಿಕ್ಕೊಂಡು ಬಂಡ ಬಾರಿ ಬಂಗ ಐಕ್ಯಾನ್ ಇಂಚನೆ ದಿಯ ಬೊಕ್ಕ ಅಡಿಟೊಂಜಿ ಜಾಲಿದಲ್ಕ ಬಾಜನ ಎತ್ತನತೆ ಐತ ಮಿತ್ತಡೆ ಮೋದಕನ ಯಾನು ದೀದ್ ಬೇಯ್ಪಾಯ ತೊಂದರ್ದ ಕರಾಟ್ ಮೂಲೊಂಜಿ ಕಿನ್ಯ ಟ್ರಿಕ್ ಉಂಡುತ್ತಲೆ ಒಂಚೂರು ನೇಯ್ಗೆ ತೊನಿ ಐಕ್ ಮಂಜಲ್ದ ಪೊಡಿ ಪಾಡ್ಲೆ ಅವೇನು ಮೋದಕ್ತ ಮಿತ್ತು ಒಂಜೊಂಜಿ ಬೊಟ್ಟ ಬೊಟ್ಟದಲ್ಕ ಬುಡ್ಲೆ ಅದಾಗ ಮೋದಕ್ ಪೊರ್ಲುಲ್ಲ ತೋಚುಂಡು ಬೊಕ ಅವು ತಿನ್ನಗೊಂದರ್ತೆ ಟೇಸ್ಟ್ ಇಲ್ಲ ಆಪುಂಡು ನೆಟ್ ಮಂಜಲ್ದ ಪೊಡಿತ ಚೂರ್ಲ ನಮಕ್ ಫ್ಲೇವರ್ ಬಾಯ್ಡ್ ಗೊತ್ತಾಪುಜಿ ಒಂದು ಎನ್ನನೆ ಸ್ವಂತ ಬುದ್ಧಿಡೆ ಯಾನ್ ಮಲ್ತೀನಿ ಇಜನೇನು ಅಲ್ಪಲಿ ನಿಗಳ ಕೇಸರಿ ಇತ್ತ ನಾವೇನು ಪೇರಡ್ ಬದ್ಲಾರೆ ಪಾಡಿ ಬೊಕ ಇತ್ತ ಒಂಚೊಂಚೂರು ಬೊಟ್ಟ ಬೊಟ್ಟ ಮೋದಕ್ತ ಮಿತ್ತು ಬುಡ್ನಾಡು ಲಾಸ್ಟ್ಗೆ ಯಾನ್ ಮೋದಕ್ತ ಮಿತ್ತು ಬೊಲ್ದು ಎಳ್ಳು ಉಂಡತೆ ಅವೆಂಚು ಚೂರು ಬಿರ್ಕಿಯ ಒಗ ಮೂರ್ಲಾತೆ ಒಂಚೂರು ಹಿಟ್ಟು ಒರಿದಿತ್ತಂಡೆ ಐಕ್ಯಾನ ಒಂಚೂರು ಮಂಜಲ್ದ ಪೊಡಿ ಮಿಕ್ಸ್ ಮಲ್ತದು ಒಂಜಿ ಪೇಡದ ಕಲ್ಲರ್ದಲ್ಕ ಮಲ್ತೆ ಮೋದಕ್ ನಮ್ಮ ಇಲ್ಲದ ಜನಕ್ಲೆ ತಿನ್ನರೆಗೋಸ್ಕರ 4 ಜನ ಇತ್ತೆಂಕುಲು ಇಲ್ಲಾಡು ಅಜದಾಗ್ಲೆಗೋಸ್ಕರ ಮಲ್ತೆ ಪ್ರಸಾದದ ರೂಪುಡು ಊರುಡು ಪುರ ಚೌತಿ ಪುನಗ ಪಂಚ ಕಜ್ಜಾಯ ಮಲ್ಪೇರು ಬೊಕ್ಕ ಅರಿತ ಪೊಡಿನ ಇಂಚ ಬೇಯ್ಪಾದ ಉಂಡೆ ಉಂಡೆದಲ್ಕ ಎಂಕಿತ್ತಲ್ಲನ ಪುಣ ಅಮ್ಮ ಮಲ್ತೊಂದಿತ್ತೇರು ಊರುಡಿಪುನ ಇತ್ತೆಮ್ಮೆ ಮೋದಕ್ಕೆ ಎಂಚ ಮಲ್ತೆ ಅಂಚೆನೆ ಅಂಡ ಉಲಾಯ್ಡ್ ಪುರ ತೀಪೆದ ಪುರದಲ್ಲ ಪಾಡೊಂದಿತ್ತೇರು ಸಿಂಪಲ್ ಆದ ಪುಂಡಿದಲ್ಕ ಉಂಡೆ ಪುರ ಮಲ್ತೈತೇರು ಐಗೇನಲ್ತೆ ಒಂಚೂರು ಬೆಲ್ಲ ತಾರ ಇದ್ದ ಮಿಕ್ಸ್ಚರ್ ಒರಿದಿತ್ತುಂಡು ಯಾನ್ ಪಂಚ ಕಜ್ಜಾಯನೆ ಮಲ್ಪೆ ಪಂದಿ ನೇಕು ಬಜಿಲ್ ಪುರ ಪಾಡ್ದು ಬೊಕ್ಕ ನೆಯ್ಯಿ ಮಂಜೋಲ್ದ ಮಿಕ್ಸ್ಚರ್ ಇತ್ತಂಡು ಅವಳು ಒರಿದಿತ್ತನೆ ಯಾನ್ ಮೋದಕ್ದ ಮಿತ್ತು ಪಾಡೆ ಪಂಡತೆ
ಬೊಕ ಇತ್ತೆ ಮೂಲು ಮಧ್ಯಾಹ್ನದ ಅಟಿಲ್ದ ತಯಾರಿ ನಡ್ತೊಂದುಂಡು. ಬೊಕ ಇನಿ ತರಕಾರಿದಾರು ಮುಂಚಿ ಪತ ಮದಿತ್ತೆರ ಮಲ್ಲ ಮಲ್ಲ ಕಾಯಾನಂಚಿತ್ತಿನ ತಿಕ್ಕುಣತೆ ಅವು ಯಾನ್ ಇನಿ ತಿನ್ಕಾಂದಂಗೆ ಮನಸ್ಸಾಂಡ್ ಬೊಕ ಇಲ್ಲದಗ್ಲೆಗೋಸ್ಕರ ಎಲ್ಲ ಮಲ್ತೊಂದುಲ್ಲೆ ಒಂಚೂರು ಕಡ್ಲೆಟ್ ಐಕ್ ಉಪ್ಪು ಮಂಜಲ್ದ ಪೊಡಿ ಹೀಂಗ್ ಬೊಕ ಜೀರಿಗೆ ಬೊಕ ನಿಗ್ಲೆ ಹೂ ಮಸಾಲ ಬೋಡು ಪಾಡೊಲಿ ಯಾನ್ ಬೊಕ ಮಂಚೂರು ಮಂಜಲ್ದ ಪೊಡಿಲ ಪಾಡಿಯೆ ನೀರು ಪಾಡ್ದು ಸಮ ಅವೇನು ಮಿಕ್ಸ್ ಮಲ್ತೊನೋಡು ಐಟ್ ಗಾಳಿ ಜಿಂಜೋಡು ಅದಾಗ ಮಾತ್ರ ಪುಗ್ಗುದು ಬರ್ಪುಂಡು ನಮ್ಮ ಎಣ್ಣೆಡು ಕಾಯಾವತೆ ಮುಂಚಿನ ಒಂಚೂರು ದಪ್ಪ ದಪ್ಪ ಅದು ಶೋಕ್ ಹಾಪುಂಡು ಇಜಿನ ತೆಲುವು ಪಾಪುಂಡು ಒಂದೊಂಜಿ ಕಿನ್ಯ ಟಿಪ್ಸ್ ಯಾನ್ ತುಯ್ನಿ ಯೂಟ್ಯೂಬ್ಡು ಅಂಚದ ಹೆಂಗೆ ಗೊತ್ತಾಂಡು ನಿಕ್ಲೊಟ್ಟು ಶೇರ್ ಮಲ್ತಂದಲೆ ಬೇಕಿಂಗ್ ಸೋಡಾ ಪೂರ ಪಾಡ್ನ ದಾಲ್ ಅಗತ್ಯ ಇಜ್ಜಿ ಅಂಚೆನೆ ಹಾಪುಂಡು ಬೇಕಿಂಗ್ ಸೋಡಾ ಪಾಡ್ನಾಗ ಪುಗ್ಗುದು ಬರ್ಪುಂತೆ ಸೇಮ್ ಅಂಚೆನೆ ಹಾಪುಂಡು ತುಲೆತ್ತೆ ಯಾನ್ ಒಂದೊಂಜೆ ಮುಂಚಿನಿ ಎಣ್ಣೆಡು ಕಾಯಂದಲೆ ಬೊಕ ಒಂದಲ್ಲ ಆತ್ ಖಾರ ಇಜ್ಜಿ ಸಪೂರದೊಂಜಿ ಬರ್ಪುಂಡು ಕುಡೊಂಜಿ ಉದ್ದ ಅವು ಮಸ್ತ್ ಖಾರ ಇಪ್ಪುಂಡು. ಮಧ್ಯಾಹ್ನಗ ಏತ್ ಬೋಡ ಆತೆಯನ್ ಮುಂಚಿನ ಕಾಯಾಯ ದಾಯಪಂಡ ನಮ್ಮ ಪೂರ ಹೊರನೆ ಮಲ್ತು ದಿಯಡಲ್ಲ ಅವು ಬಯ್ಯ ಮುಟ್ಟ ನಸೆ ಹಾಪುಂಡು ಎಡ್ಡೆ ಹಾಪುಜಿ ತಿನ್ನರೆ ಒಂದು ಬೆಚ್ಚ ಬೆಚ್ಚ ಶೋಕ್ ಹಾಪುಂಡು ನುಪ್ಪು ದೊಟ್ಟಗು ಒಕ್ಕ ಒರಿ ದಿನಂಚಿತ್ತಿನ ಕಡ್ಲೆಟ್ದ ಇತ್ತನತೆ ಮಿಕ್ಸ್ಚರ್ ಅವೇನೆ ನಾನು ಇಂಚೆನೆ ಎಣ್ಣೆಡು ಕಾಯ ದಾಲ ಒಟ್ರಾಶಿ ಶೇಪ್ ದಾಲ ಕೊರ್ತಜಿ ಕುರ್ಕುರ ಅದು ಲಾಯ್ಕ್ ಹಾಪುಂಡು ತಿನ್ನರೆ ಅವಲ. ನಮ್ಮ ಇನಿತ ಸಿಂಪಲ್ ಆಯ್ನಂಚಿತ್ತಿನ ಒಣಸ್ತ ಥಾಲಿ ರೆಡಿ ಆತಂಟುಲೆ ನಿಗ್ಲೆಗೆ ಇಷ್ಟ ಆನಂದ್ ಎನ್ನುವೆ ಯಾನ್ ಮುಲು ಒಣಸ್ಗ ಕುಲ್ದಿಯೆ ದಾಯಪಂಡ ಮಿಸ್ಟರ್ ಶೆಟ್ಟಿ ಪಂಡೇರಿ ಈ ಉಣ್ಲ ಎಂಕ್ ಬರ್ನಗ ತಡ ಹಾಪುಂಡು ಐನ್ ದಿನತ ಗಣಪತಿ ಪುಣತೆ ಆರ್ ಮಸ್ತ್ ಬಿಸಿ ಉಪ್ಪೇರು ಬಕ್ಕ ಯಾನ್ಲರೇಗ್ ಡಿಸ್ಟರ್ಬ್ ಮಲ್ಪರೆ ಪೋಪುಜಿ ಒಯ್ಕಲ ಆರ್ ನಾತಿಗೆ ಯಾರು ಕೆಲಸ ಮಲ್ತೊಂದು ಪೋಪೇರು ಅಂಚದು ಬೊಕ್ಕ ಯಾನ್ ಒಣಸ್ ಮಲ್ತೆ ಒಂಚೂರು ಜೆತ್ತೆ ಬೈಯಾಗ್ಲ ಪ್ರೋಗ್ರಾಮ್ ಉಂಡತೆ ಐಕೋಸ್ಕರ ಇತ್ತೆ ಮೂಲು ಚಾ ದೀಕಾಂದು ಬತ್ತೆ ಯಾನ್ ರಡ್ಡು ಸರ್ತಿಲೆಯನ್ನ ಚಾ ಮುಲ್ ಪುಡಾಂಡು ಒರ ಪುಡಾಂಡು ಯಾನಿನ್ಯ ಕೊಂಡಿ ಮಿನಿದಾಲ ನರಕ ಇತ್ತಂಡ ಕುಡದೆಕ್ಕದು ಕುಡ ಚಾದಿ ಅವು ಕುಡನ್ ಸರ್ತಿಲ ಪುಡಾದಿತ್ತಂಡು ಬೊಕ ಹೆಂಗೆ ಗೊತ್ತಾಂಡು ಪೇರ್ದನೆ ಮಿಸ್ಟೇಕ್ ಬಂದು ಯಾನೊಂಚೂರು ಡೇಟ್ ಪೂರ ಚೆಕ್ ಮಲ್ತಜಿ ಐಕೆ ಹೊಸ ಪೇರ್ದ ತೊಟ್ಟೆನ್ನು ಪುಡಾತೆ ಬೊಕ್ಕ ಬೇತೆನೆ ಬಾಜನೋಡು ಚಾ ಮಲ್ತೀನಿ ಅದೇ ಹೆಂಗೆ ಪೋದು ಸಮಾಧಾನ ಆಣೆ ಹಿಂಗೆ ಪೋಡಿಯ ಒಂದಿತ್ತಂಡು ಮೂಜಿನ ಸರ್ತಿಲ ಚಾ ಹಾಳಾಪುನದ ಅನ್ನ ಬಂದು ದೇವರದೇಟನ್ ಚಾಯಜಿ ಚಾ ಪೂರ ಪರ್ದಾಯನೆಡ್ ಬಕ್ಕ ಮೂಲ್ಯಾನ್ ದೀಪದಿ ಒಂದುಲ್ಲೆ ಬಾರಿ ಒಂಜಿ ಎಡ್ಡೆ ದಿನ ಐನೇರ್ ದಾಸ್ರದ್ ಯಾನ್ ನೇಯ್ತ ದೀಪದಿ ಒಂದುಲ್ಲೆ ಒಂದು ಡಿಮಾರ್ಟ್ದು 15 ದಿನಂಚಿತ್ತಿನ ನೆಯ್ ಒಂದು ನಮ್ಮ ತಿನರೆಗೆ ಉಪಯೋಗ ಮಲ್ಪನಲ್ಕ ಇಜ್ಜಿ ಅವು ದೀಪಗೊಂದು ಸ್ಪೆಷಲಿ ಮಲ್ದಿನಂಚಿತ್ತಿನ ಇಟ್ಟು ಬರೆದುಪ್ಪೇರಾಗುಲು ಬೊಕ ಒಂಚೂರು ಕಮ್ಮಿ ಪ್ರೈಸ್ ಇಡ್ಲ ತಿಕ್ಕೊಂಡು ಅಂಚದ ಯಾನ್ ಒಂಜಿ ಕಂತದಿಯೆ ಬೊಕ್ಕ ನಿಗ್ಲೆಗೆ ಯಾನ್ ಪಂದಿತ್ತತೆ ನಮ್ಮ ಇಲ್ಲಾಗ ಪೇಂಟ್ ಕೊರ್ತೊಂಡೊಂದು ನೆಟ್ ಕೊಡಂಜಿ ವಿಷಯ ಏನ ಬನ್ನಗ ಇಡೀ ಇಲ್ಲಾಗ ಕೊರ್ರೆ ಆಯ್ಜಿ ಇತ್ತೆ ಸದ್ಯಗೆ ಎಂಕುಲು ಹಾಲ್ಗ್ ಬೊಕ್ಕ ಹಾಲ್ದ ಎದುರು ಒಂಚೂರು ಹಾಲ್ವೇದಲ್ಲಿ ಕೊಂಡತೆ ಅಲ್ಪ ಕೊರಿಯ ಕಿಚನ್ ಬೊಕ್ಕ ಬೆಡ್ರೂಮ್ ರಡ್ಡು ಅವು ಬಾಕಿ ಉಂಡು ಗೋಡೆ ಪೂರ ಗರಿದಿತ್ತನತೆ ಅವೇನು ಸರಿ ಮಲ್ಪರೆಗೋಸ್ಕರ ಮಗುಲ್ ಲೆಪ್ಡಾದಿತ್ತೇರು ಮೇಸ್ತ್ರಿ ಬೇಲೆದಾಗ್ಲೇನು ಆಗುಲ್ ಬೊಕ್ಕ ಸಜೆಸ್ಟ್ ಮಲ್ತೇರು ಒಂದು ಪೂರ ಕೊರ್ಲೆ ಟೈಮ್ ಆಂಡತೆ ಪರತಾಂಡು ಅಂಚಂಚ ಪೂರ ಪಂಡೇರು ಇನಿ ಹತ್ತಡ ಎಲ್ಲೆ ಎಂಕುಲು ಇಲ್ಲಾಗ ಪೇಂಟ್ ಕೊರೋಡು ಪಂದು ಎನ್ನೊಂದು ಎತ್ತ ನಾನು ಕೊರ್ದೆ ಬುಡ್ಕ ಬಂದು ಇಲ್ಲದಗಳು ಡಿಸೈಡ್ ಮಲ್ತೇರು ಬೇಲೆ ಪೂರ ಶುರುವಾಂಡು ರಪ ರಪ ಅಂಡ ಮುಗಿಯೊಂದಿತ್ತು ಜಿ ಬೇಲೆ ದಿನೋಡ್ದು ದಿನ ಆಗುಲ್ ದಿನ ಒಯ್ತೊಂದಿತ್ತೇರು ಬೊಕ್ಕ ಎಂಕ್ಲೆ ಏನಾಂಡು ಚೌತಿ ಪರ್ಬಲ ಬರೋಂದುಂಡು ನಾನು ಗಡಿ ಬಿಡಿ ಆಪುಂಡು ಬಂದು ಎಂಕುಲು ಬೇಲೆಗ್ ಉಂತಾಯ ಏತುಂಡ ಆತ ಮಲ್ಪುಲೆ ಬೊಕ್ಕದ ನಮ್ಮ ಬೊಕ್ಕ ಕಂಟಿನ್ಯೂ ಮಲ್ಪುಗಂದು ಪರ್ಬೋಡ್ದು ದುಂಬು ನಮ್ಮ ಏಪಾಂಡಲ ಒಂಜಿ ದಿನ ಡೇಟ್ ಸೆಟ್ ಮಲ್ತದ ಈಕ ಬೊಕ್ಕ ಮಲ್ಪೊಲಿಂದು ಧೂಳ್ ಪೂರ ರಟ್ಟುನ ಬೇರೋಡುಂಡತೆ ನಮಗೆ ಇಲ್ಲಡ್ ಕುಲ್ಲರೆ ಯಾವಂದಿತ್ತಜಿ ಯಾನೆನ್ನ ಏನಲ್ಲ ಅಟಿಲ್ದ ಚುಚ್ಚೂರು ಬೇಲೆ ಏನಲ್ಲ ಇತ್ತಂಡ ಅವು ಮಲ್ತು ರಪ್ಪ ಬರಿತಾರನಿಲ್ಲ ಬಲ್ತೊಂದಿತ್ತೆ ನಿಂಗೆ ಆವಂದಿತ್ತಜಿ ಮೂಲು ಅವು ತಿನ್ಪಿನೇಕ ಪೂರ ಬೂರೊಂದಿತ್ತಂಡು ಕೆಲವು ಸರ್ತಿ ಅಟಿಲ್ಲ ಮಲ್ತೊಂದಿತ್ತಜಿ ಯಾನು ಬೊಕ್ಕ ಬೈಯಡವು ಒಚ್ಚುನ ಪೂರ ಬೇಲೆ ಇತ್ತಂಡು ಒಂಚ ಆಯ್ತಾ ಒಂಜಿ ವೀಡಿಯೋನೇ ನಾನು ಮಲ್ದೆ ನಿಗ್ಲೆಗೆ ನಾನು ಶೇರ್ ಮಲ್ಪೆ ಎನ್ನ ಜರ್ನಿ ಪೇಂಟ್ ಕೊರ್ನಾಗದ ಅವಸ್ಥೆ ಪೂರ ಏನ ಆದಿಪ್ಪುಂಡು ಪಂದು ಮಸ್ತ್ ಬಂಗ ಉಂಡು ಪೂರ ಸುಲಭ ಇಜ್ಜಿ ಏರ್ನ ಇಲ್ಲಾಡು ಪೂರ ಬೇಲೆ ಆಪುಣತೆ ಅಗ್ಲೇಗೊಂದು ಎಕ್ಸ್ಪೀರಿಯನ್ಸ್ ಆಗುಲು ಮಲ್ತೆಪ್ಪೇರು ಅಂಚ ಇತ್ತೆ ಮೂಲ್ತುಲೆ ಯಾನ್ ಪನೀರ್ ಪಕೋಡ ಮಲ್ತೊಂದುಲ್ಲೆ ಮಿಸ್ಟರ್ ಶೆಟ್ಟಿನ ಡಿಮಾಂಡ್ ಇತ್ತಂಡು ಮಲ್ಪುಲ ಪಂದು ಪಾಪಾರ್ ಮಧ್ಯಾಹ್ನ ಒಣಸ್ಲ ಮಲ್ತಿತ್ತು ಅರೆ ಬರ್ನಾಗ ಲೇಟ್ ಆದಿತ್ತು ಆರು ಸೋತು ಪೋದಿತ್ತೇರು ಸಾಕಾದ ಜೆತೊಂಡೇರು ಬೊಕ್ಕ ಮುಂಚಿದ ಪಕೋಡ ಎಲ್ಲ ಮುಗಿದಿತ್ತಂಡು ಖಾಲಿ ಆದಿತ್ತಂಡು ಒಣಸ್ ಪೂರ ಆಯ್ನೆಡ್ ಬೊಕ್ಕ ಕಿಚನನ್ನು ಸ್ವಚ್ಛ ಮಲ್ತೊಂದುಲ್ಲೆ ಯಾನ್ ಆತ್ ಪೊರ್ತಾನಾಗ ಪಿದಾಯ್ಡು ಜೋರಾದ ಗಾಳಿ ಬೀಜೊಂದಿತ್ತನತೆ ಐಕ್ ನನ್ನ ದೀಪ ತೆಕ್ಕುನ್ ಬೊರ್ಚಿ ಪಂದು ಉಲಾಯ್ಕ್ ಅಂತದ ಯಾನ್ ದೀಯೆ ನನ್ನ ಈ ವ್ಲಾಗ್ನು ಮುಗಿಪು ನಂಚಿತ್ತಿನ ಸಮಯ ಬೈದಂಡು ನಿಗ್ಲೆಗೆ ಈ ವ್ಲಾಗ್ ಇಷ್ಟ ಆನಂದು ಎನ್ನುವೆ
ತಿಕ್ಕ ನಿಗ್ಲಿಗೆ ಬೇಗನೆ ಕೊಡಂಚಿ ಹೊಸ ವ್ಲಾಗ್ ದೊಟ್ಟಗೆ ಅದನ್ನಟ ಮಾತೆರೆಗ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್.